ಹಾಯ್ ಫ್ರೆಂಡ್ಸ್, ಇನಿ ನಿಕ್ಲಿಗೆ ಒಂಜಿ ಸ್ಪೆಷಲ್ ದಾಲ್ದ ರೆಸಿಪಿ ತೊಚ್ಪೊಂದುಲ್ಲೆ. ಒಂದು ದಾಲ್ ನಿಕ್ಲು ನುಪ್ಪತ್ತ ಒಂದೆ ಚಪಾತಿ ದೊಟ್ಟುಗ್ಲ ತಿನ್ನೊಲಿ ದಪ್ಪ ದಾಲ್ ಮಲ್ತೊಂದುಲ್ಲೆ. ಬೊಕ್ಕ ಒಂದೇನು ನಿಕ್ಲು ಖಾಲಿ 15 ನಿಮಿಷಡು ರೆಡಿ ಮಲ್ಪೊಲಿ. ಆತ ಸುಲಭ ಬೊಕ್ಕ ಮಸ್ತ್ ರುಚಿಲ ಹಾಕೊಂಡು ಬಲೆ ಎಂಚ ಮಲ್ಪುನೊಂದು ತೂಕ. ಮುಲಿಯನ್ ಕುಕ್ಕರ್ ದೀತೆ ಗ್ಯಾಸ್ಡ್ ಕುಕ್ಕರ್ ಬೆಚ್ಚನಾಗ ಒಂಜಿ 2 ಚಮಚ ಎಣ್ಣೆ ಪಾಡ್ಗ, ಯಾನ್ ತಾರದ ಎಣ್ಣೆ ಪಾಡೊಂದುಲ್ಲೆ. ಅರ್ಧ ಚಮಚ ದಾಸಿಮಿ ಪಾಡ್ಗ, ಬೊಕ್ಕ ಒಂಜಿ ಅರ್ಧ ಚಮಚ ಜೀರಿಗೆ. ಮತ್ತು ಒಂದು ಕಾಯಿನಾಗ ನೆಕ್ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿ ದಯಾನು ಪೇಸ್ಟ್ ಹತ್ತೊಂದು ಯಾನು ಗುದ್ದುದು ಪಾಡ್ದನು. ಒಂಜಿ ಐನಾಜಿ ಬೆಳ್ಳುಳ್ಳಿ ಬೊಕ್ಕ ಒಂಜಿ ಅರ್ಧ ಇಂಚಿದಾತ ಶುಂಠಿ ನೆನ್ನ ಮಂಚ ಗುದ್ದುದು ಪಾಡುಡು. ಇಚಂಡ ಸಣ್ಣ ಸಣ್ಣ ಕಟ್ ಮಲ್ತು ಪಾಂಡಲ ಹಾಪುಂಡು ಒಂದು 1 ನಿಮಿಷ ಇಂಚ ಫ್ರೈ ಆವಡು. ನೆಕ್ಕಿತ್ತ ಯಾನು 4 ಕಾಯಿ ಮುಂಚಿ ಪಾಡೊಂದುಲ್ಲೆ. ಖಾರ ತುಳ್ಳಿ ನಿಕ್ಲಿ ಬೋಡಂಡ ಹೆಚ್ಚ ಪಾಡೋಲಿ. ಬೊಕ್ಕ ಮುಲು ಬೇವ್ರ ಸೊಪ್ಪು ಅಂತೆ ಪಾಡ್ದೆ. ಮತ್ತು ಒಂದೇನೊಂಚೂರು ಫ್ರೈ ಮಲ್ಪುಗ. ನೆಕ್ಕಿತ್ತ ಹಿಂಗೆ ಪಾಡ್ಗ ಯಾನೊಂಜಿ 2 ಚಿಟಿಕೆ ದಾತು ಹಿಂಗೆ ಪಾಡೊಂದುಲ್ಲೆ. ಬೊಕ್ಕ ಒಂಜಿ ಮಲ್ಲ ನೀರುಳ್ಳಿ ಒಂದೇನು ಸಣ್ಣ ಕಟ್ ಮಲ್ತದು ಪಾಡೋಡು. ಒಂದಿತ್ತೆ ನೀರುಳ್ಳಿನ ಮತ್ತೆ ಫ್ರೈ ಮಲ್ಪುಗ ಒಂಜಿ 3 ನಿಮಿಷ ಫ್ರೈ ಮಲ್ಪೊಡು. ನೀರುಳ್ಳಿದ ಕಲರ್ ಚೇಂಜ್ ಆವಡು ತುಲೆ ಈತು. ಇತ್ತನೆಕ್ ಅರ್ಧ ಚಮಚ ಮಂಜಲ್ದ ಪೊಡಿ ಪಾಡ್ಗ, ಬೊಕ್ಕ ಒಂಜಿ ಅರ್ಧ ಚಮಚದಾತು ಮುಂಚಿದ ಪೊಡಿ, ಅರ್ಧ ಚಮಚ ಕೊತ್ತಂಬರಿದ ಪೊಡಿ. ನೀತೇನು ಪಾಡ್ದು 1 ನಿಮಿಷ ಫ್ರೈ ಮಲ್ಪುಗ. ಒಂದು ಮಸಾಲೆ ಪೂರ ಒಂಚೂರು ಫ್ರೈ ಆವಡು ನೆಟ್ಟು ಪೊಡಿ. ಟೊಮೆಟೊ ಪಾಡೊಂದುಲ್ಲೆ 2 ಟೊಮೆಟೊ ಯಾನು ಮೂಲು ಸಣ್ಣ ಕೊಚ್ಚಿದು ಪಾಡಿಯೆ. ಒಂದನೇ ತೆಂಚ ಮಿಕ್ಸ್ ಮಲ್ತದು ಒಂತೆ ಬೇಯ್ಪಗ ಟೊಮೆಟೊ ಬೇಯಿನ ಮುಟ್ಟಂಚ ಫ್ರೈ ಆವಡು. ಅದಕ್ಕೆ ಒಂಜಿ 2 ನಿಮಿಷ ಬೋಡು ತುಲೆ ಟೊಮೆಟೊ ಬೇಯ್ತನು ಮೂಲು. ಇತ್ತೆ ನಮ್ಮ ಅದಕ್ಕೆ ದಾಲ್ ಪಾಡ್ಗ ಮೂಲಿಯಾನು ತೊಗರಿ ಬೇಳೆ ಪಾಡೊಂದುಲ್ಲೆ. ನಿಕ್ಲು ಓವು ಬೇಳೆ ಎಲ್ಲ ಪಾಡೋಲಿ ಬೊಡಂಡ ಪದಂಗಿ ಬೇಳೆ ಪಾಡೋಲಿ ಈಚಿನ ಕಡಲೆ ಬೇಳೆ ಎಲ್ಲ ಇಂಚನೆ ಮಲ್ಪರ ಹಾಪುಂಡು. ಒಂಜಿ ಕಪ್ಪು ದಾತಿಯಾನು ತೊಗರಿ ಬೇಳೆ ಪಾಡಿಯೆ. ಇದು ಬೇಳೆ ಪಾಡ್ದು ಒಂದೊಂಚೂರು ಇಂಚ ಮಗುಪುಗ ಲಾಯ್ಕಡು ಮಿಕ್ಸ್ ಆವಡು. ನೆಕ್ಕಿತ್ತೆ ನೀರು ಪಾಡ್ಗ. ನೀರು ನಿಕುಲು ತುಲೆ ಏತು ಬೋಡ ಅದು ಪಾಡೋಲಿ. ಯಾನ್ ದಪ್ಪ ಮಲ್ತೊಂದುಲ್ಲೆ ಅಂಚಾದು ಹೆಚ್ಚ ನೀರು ಪಾಡೊಂದುಚ್ಚಿ. ಉಪ್ಪು ಪಾಡೊಂದುಲ್ಲೆ ರುಚಿಗೆ ಬೋಡಾಪ್ನ ತುಪ್ಪು ಜಸ್ಟ್ ಒಂಜಿ ಚೂರು ಮಿಕ್ಸ್ ಮಲ್ಪುಗ. ಇತ್ತೆ ನಮ್ಮ ಕುಕ್ಕರ್ ಬಂದ್ ಮಲ್ತದು ಸಿಟಿ ಬರ್ಪಗ. ಇದನ್ನು ಹೆಚ್ಚು ಸಿಟಿ ಬರ್ಪಾರೆ ಬಲ್ಲಿ ಖಾಲಿ 3 ಸಿಟಿ ತೊಗರಿ ಬೇಳೆಗೆ 3 ಸಿಟಿ ಕರೆಕ್ಟ್ ಹಾಪುಂಡು. ದಯಪಣೆ ಮಸ್ತ್ ಫುಲ್ ಬೇಯ್ಪ ಒಂದಿಚ್ಚಿ ದಾಲನ್ನು. ಇತ್ತೆ ಕುಕ್ಕರ್ ಚಪ್ಪ್ಯಾಂಡ್ ಓಪನ್ ಮಲ್ತು ತೂಕ ತುಲೆ ದಾಲ್ ಬೇಯ್ದುಂಡು ಲಾಯ್ಕಡು. ನೆಕ್ಕಿತ್ತೆ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಪಾಡ್ದು ಮಿಕ್ಸ್ ಮಲ್ಪುಗ ತುಲೆ. ದಾಲ್ ಈತು ಬೇಯ್ತುಂಡ ಯಾವು ಮಸ್ತ್ ಬೇಯ್ತುಂಡಲ್ಲ ಅವು ಎಡ್ಡೆ ಹಾಪುಜಿ. ದಯಪಂಡ ನಮ್ಮ ಒಂದು ಚಪಾತಿಗ್ಲ ಯೂಸ್ ಮಲ್ತೊಂದು ಲಾಯ್ಕೆ ತುಲೆ. ಒಂದು ನನ್ನಂತೆ ಗಟ್ಟಿ ಹಾಪುಂಡು ಒಂಚೂರು ಚಪ್ಪ್ಯಾನಾಗ ಮಸ್ತ್ ರುಚಿ ಹಾಪುಂಡು. ಖಾರ ಖಾರ ಅದು ಬಾರಿ ಲೈಕದ ದಾಲ್ ರೆಡಿ ಆತುಂಡು. ಫ್ರೆಂಡ್ಸ್, ಒಂದು ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು ಸೋ ಮಚ್.